ಎಂಕಲ್ ತಿರುಪತಿಗೆ ತುಲೆ ಪೂರ. ಏ, ತಿರುಪತಿ, ಸ್ವಾರಿ, ತಿರುಪತಿಂದೇ ಬರ್ಪುಣಿ ದಾಯಗನ ಎಂಕ ಪ್ಯಾರಂಡ ಅದಿಪ್ಪೊಡು. ಮಂತ್ರಾಲಯಗ್ ತೂಲೆ ಪೋದು ಇತ್ತೆ ಇಲ್ಲಾಗ ಪೋಂದಿಲ್ಲ. ಬಣ್ಣಗ ಇತ್ತಿನ ಜೋಸು ಫೋನಾಗ ಇಜ್ಜಿ ಗಾಯ್ಸ್. ಪೂರ ಬ್ಯಾಟ್ರಿ. ಬನ್ನಾಗ ಕೊಸಿ ಕೊಸಿ. ಬಣ್ಣಗ ಖುಷಿ ಖುಷಿ ಖುಷಿ. ಬನ್ನಾಗ ಖುಷಿ ಖುಷಿ ಆತನು ಪೋನಾಗ. ಉಂಟು ಉಂಟು ಕಾರ್ ಬಚ್ಚಿದ್ವಿ ಒಂದು. ಬಚ್ಚಿ. ಬಚ್ಚಿದು ಪೋತುಂಡು. ಪೂರ ಜನಲ, ರಸ್ಸು ಜನಲ. ಬೊಕ್ಕ ಎಂಕಲ ಅಮ್ಮನ ಅಮ್ಮನ ಲೆತ್ತೊಂದು ಎಂತು ಫೈರ್ ಆಪುಜಿ ಓಡೆಲ. ಅಮ್ಮನುಂಡತೆ ಪತೊಂದು ಓಡೆಲ ಫೈರ್ ಆಪುಜಿ ರಶ್ಡ್. ಓ ದೇವರೇ, ಬೊಡಿದು ಪೋತುಂಡು. ಬೊಕ್ಕಲ ಕ್ಯೂಟು ಗೊತ್ತಾರೆ. ಆನಂಜ ಅರ್ಧಡ್ ಬೇಗ ಬತ್ತೆ ಪಂಡ ಅಮ್ಮ ಪ್ರಾಯದರ ತಂದು ಕುಡಿಯರೆ ನಲ್ಲೊಂಜಿ ಅಮ್ಮ ಅಲ್ಲ ಅಂಚ ಮುಕುಲು ಕ್ಯೂಟ್ ಇತ್ತೀರಿ. ಅವು ಒಂಜಿ ಬರ್ತೀರ ಆಂಡೆಲ ಬತ್ತುಂಡಲ್ಲ. ದೇವರೇ, ನಮ್ಮನ ಅವಸ್ಥೆನೆ. ನಮ್ಮನು ಪಂಡದ ಸುಖ ಇತ್ತು ಅರ. ಅವೇ ಒಂದು ಪ್ರಾಬ್ಲಮ್ ಎಂತ ಲೆತ್ತೊಂದು ಪೂರ ಬತ್ತುಂಡ ಪಂಡಿನ ಒಂಜಿ ಚುರುಕಿ ಅಂಜರಿ. ಒಳ್ಳೆ ಮಾರುಡರೆ ಬೇರೆ ಗಂಟೆಲ ಬೋಂಡ ಕಮೆಂಟ್ ಬಂದ್ರೆ ಗಾಯ್ಸ್. ಕಡೆ ಎಂಕ ಪಪ್ಪ ಜಾಯಂಗ್ಲ ಅಮ್ಮ ನೇರೆಲ್ಲ ಕೊಡ್ತೀನಿ. ಅಂಚ ಒಂಜಿ ಚೂರು ಕೇಳಿಜೇರಿ ಆರ್ನ ಆರು ಹೇಗೆ ಅಂಚ ಒಂಜಿ ಬೊಡಿದು ಫೋಟೋ ಮಾತ್ರ. ಬಾ ದೇವರ, ಅಮ್ಮ ಲೆತ್ತೊಂದು ಫೋಟೋ. ಅಂಚ ಬಸ್ ಬತ್ತ ಮಿತರಿಯ ಅಲ್ದಾದ ಗೊತ್ತೇನೆ ಗೊಲೆ. ಅಲ್ಲಿ ಯೂಟ್ಯೂಬ್ಗೆ ಪಾಡ್ನೆ ಅಲ್ಲ, ವಿಡಿಯೋ ಚಾನೆಲ್ಗೆ ಪಾಡ್ನೆ ಗೊತ್ತದೆ ಅಲ್ಲ. ವಿಡಿಯೋ ನಾಳೆ ತೂಪುನಿ. ಅಲ್ಲ, ವಿಡಿಯೋ ದೆಪ್ಪುನಿ, ನಾಳೆ ತೂಪುನಿ. ಇತ್ತ ತೂಲಿ, ಎಂಕಲ್ನ ಪೂರ ಆಂಡ್ ಆಂದ್ ಎಂಕಲ್ ತೀರ್ಜಿ ಗಾಯ್ಸ್. ದಾಲ ತೀರುಚಿ ಗೈಸ್. ದಾದ ಗೊತ್ತುಂಡು, ಎಂಕ್ ಡ್ರೆಸ್ ಬಣ್ಣಕ ಪಾಡ್ದು ಬರ್ತೇನೆ. ಡ್ರೆಸ್ ಇತ್ತೆ ಅಲ್ಪ ದೇವಸ್ಥಾನಕ್ಕೆ ಸೀರೆ ಕುತ್ತಿ ಅದೇ ಇದಕ್ಕೆ ಮಾರ್ತಿದ್ರೆ ಪತ್ತನ ಡ್ರೆಸ್ಸಿನ ಪಾಡ್ದು ರೆಡ್ ರೆಡ್ ಪೂರ ಪತ್ತನ ನನ್ನ ಸೀರೆ ಇಲ್ಲಾಗೆ ಪೋಪುನೆ ಅದ ತುಳಿತೆ ಬಸ್ ಗೊತ್ತಿಲ್ಲ. ಅವನ ಕರ್ಮಣ ವಾರಿ ಎದು ಬರ್ತದೆ. ಅವು ಚಾರ್ಜ್ ಅಂಚ ನನಪಿದ ಪೋಪುನಿ. ಎನ್ನ ಮಮ್ಮಿ ಬಂದಿದ್ದು ಇದು. ಎನ್ನ ಮಮ್ಮಿ ನಿಗ್ಲೆ ತೊಜ್ಜಿಪ್ಪವೆ. ನಿಮ್ಮ ಮಮ್ಮಿ ಅಂತಲೇನೆ. ಮಮ್ಮಿ ಮಂದ್ರಿ ಬದಿತ್ತದ ಮುಸ್ಕು ಪಾದು ಜೈದಿರು ಮಮ್ಮಿ ತುಲಿ. ಆರ್ನ ಒಂಜಿ ಆರ್ನ ಒಂಜಿ ಅವಸ್ಥೆ ಉಂಡುಂಡತೆ ಅಮ್ಮನ. ಓ ದೇವರೇ, ರಶ್ ಎಕಡೆ ಪಂಟೆ ರಶ್. ಸಾಕಾದ ಇಟ್ಟರೆ ಫುಲ್ಲು ಬಚ್ಚಿದ್ದಾನೆ. ದಾದ ಬಂದ ವನಸ್ ಪೂರ ಮನ್ಪುಜೆರ್. ದಯ ಪಂಡ ಕಕ್ಕೆರೆ ಶುರು ಆಪುಂಡು ಕೋಡಿಗೆ ಆಪುನೆ. ಯಾಂಕ್ ಪೋಯೆ ಒಂದು ಎಂಕ ಬೊಡ್ಚಿ, ಎಂಕ ಬೊಡ್ಚಿ, ಎಂಕ ದಾಲ ಕೊರೊಚ್ಚಿ, ಎಂಕ ದಾಲ ಕೊರೊಚ್ಚಿ. ಬೊಕ್ಕ ತೂನಾಗ ಎಂಚಿನೆ ಅಲ್ಲ ಅಂದು ಕೋಡೆ ಪಂಡನಿ ಪಂಡನಿ ಮಾತ್ರ ಕಕ್ಕನಿ ಆನಿ ಅಮ್ಮ ಕಕ್ಕದಿನ ಹೆಚ್ಚಿ. ಎಲ್ಲ ಕಕ್ಕಿದ್ದಾವೆ ಹಾಲು ಮಾತ್ರ. ಕಕ್ಕದಿಂದ ಆಯ್ದು ಪಂಡ ಒಬ್ಬ ಮಾತ್ರ ಜೊತೆ ಅಂಚ ಕಕ್ಕದ ಚೇರು ಯಾರ್ಲಾದ ಪಂಡ ಮಾತ್ರ ಜೊತೆ. ಇದು ಬಸ್ ತೇರೆಗಾವ್ ಗೊತ್ತುಂಡು ಒಚ್ಚು ನಾನು. ಓಡೊಚ್ಚಿನ. ತುಲೆ ಅವರ ಅಂಚಿಗೊರ ಪೋಪುನು ಬಸ್ ಮಸಾಲೆ. ಬಂಜಿ ಅಂಚಿಗೊರ ಪೋಪುನು ಇಂಚಿಗೊಬ್ಬರು ಅಂಚನೆ ಬಂಜಿ ಮಸಾಲೆ ಕೋಡೆ ರಾತ್ರಿ ಬಸ್ ಬಂತದ್ದು ಬತ್ತೆ ಎಂಗಿಜಿ ನಾನು ಓಡೆ ಪೊಣ್ಣಲು ಎಂಕ ಕಕ್ಕುನ ಇಚ್ಚಿ ಕಕ್ಕುಜ ಅಂಚನೆ ಟ್ಯಾಬ್ಲೆಟ್ ತೊಂಜಿದ ಕಕ್ಕುಜ ತಗೊಂಡದು. ಒಣಸ ಮಂತ್ ಬತ್ತು ಜೆತ್ತದು. ಒಂಚೂರು ಪೊರ್ತಾನಗ ಇಂಚ ಜೆತ್ತದು ಮಂಡೆ ಪೂರ ಅಜ್ಜರ ಸ್ಟಾರ್ಟ್ ಆಂಡು, ತರೆ ತಿರ್ಗ್ಯರ ಸ್ಟಾರ್ಟ್ ಆಂಡು. ಸ್ಟಾರ್ಟ್ ಆದನಗ ದಾದ ಮನ್ಪುನಿ? ಇದು ಹಿಂದೆ ಕಂಗುಲ ಮನ್ಪೆರ ಗೊತ್ತು ಜೊತೆ ಐಕ್ ದಾದ ಮನ್ಪೇನು ರಪ ರಪ ವಿಂದ ಜತ್ತೆ ಜತ್ತದನಗನೆ ಫುಲ್ ಬೆಗಾರ್ದ ತರೆ ತಿರ್ಗಿ ವಿಂದ್ಯ ಏನ ಮಗಲ ಇಲ್ಲಿ ದೂರುಡುಲ್ಲ ಅಲ್ಲಿ ತೊಟ್ಟೆ ತಿದ್ದಿತ್ತೆ ನಾನು. ಅಂಚ ನಾನು ಒಂಜಿ ತೊಟ್ಟೆ ತೂನೆ ಪಂಡದು ಎನ್ನಲ ಕಕ್ಕುನ ಬೊಡ್ಚಿ ಪಂಡದು ತೊಟ್ಟೆ ತೂನೆ ಪೋವೆ. ತೊಟ್ಟೆ ನಾಡುವಲ್ಲ ನಾಡುವಲ್ಲ ಅಲ್ಲಿ ಕೊರ್ಪುಲ್ಲೆಜ್ಜಲ್ಲಿ ಒಂಜಿ ತೊಟ್ಟೆ ತಿಕ್ಕಿನಾಗ ದೇವರೇ ಬಾ ಅಪಗ ಅಪರು ಬಾ ಓಲು ಬೊಡ್ಚಿ ದೂರ ಬರ್ಪುನ ಬರ ಬೊಡ್ಚಿ ನಂಚ ಕಕ್ಕೆರ ಬರ ಸ್ಟಾರ್ಟ್ ಆನೆ. ಯಾಂದು ಪಾಪ ಅಮ್ಮ ಬರ ವಾಂಗಟ ನಾನು ಇಂಟ್ಲೆ ಮಣಿಪದ ಕಣ್ಣು ಮುಚ್ಚಿ ಜಿಪ್ಪುಲೆ, ಕಣ್ಣು ಮುಚ್ಚಿ ಜಿಪ್ಪುಲೆ ಅಮ್ಮ ಬಂದು ಕಕ್ಕನಾಗ ಅಕ್ಕಿಲೆಗೆ ಶುರುವಾನ ಗೊತ್ತಮ್ಮ, ಎಂಕೆ ಶುರುವಾನ ಗೊತ್ತಮ್ಮ. ಓಡೆ ಕಣ್ಣು ಮುಚ್ಚಿ ಆವಡೆ ಕಣ್ಣು ಮುಚ್ಚಿ ಹಿಡ್ದು ಯಬ್ಬಾ ದಾಲ ತೀರುಜಿ. ಬೊಕ್ಕದಾದ ಮಂತಜ್ಜಿ ಕಕ್ಕುನ ಮಾತ್ರ ಇರ್ತದೆ. ಅಂಚ ಇತ್ತೆತ್ತದ ಏರ ಮೂಲ್ನ ದೊಡ್ಡ ಮಗಲ್ ಇರ್ತದೆ. ಅಂಚ ಐನೊಂಜಿ ಪರಿಯ ಪರ್ದು ಬೊಕ್ಕ ಇದಕ್ಕ ಒಂಚೂರು ನಿದ್ರೆ ಬರ್ರೆ ಸ್ಟಾರ್ಟ್ ಅನ್ನ ಒಂಥರ ಅಮಾಲ ಮಾತ್ರೆ. ನಮಕ್ ಜರ್ನಿದ ಮಾತ್ರೆ ಮೆಡಿಕಲ್ ಗೇಂಡ ಅವು ಒಂಚೂರು ಅಮಾಲ ಆ ಪದ ಗೊತ್ತುಜಿ ಮಲ್ ಪರ್ನಿಂಜಿ ಬೇತೆ ಯಾನಂಜೆ ಹೂವೆ ಪರಿ ಎತ್ತನ ಮಾತ್ರೆ ಅವು ಒಂಚೂರು ಪರ್ನೊಂಚೂರು ಅಮಾಲ ಅಮಾಲ ಇಪ್ಪು. ಬೊಕ್ಕದಾದ ಗೊತ್ತುಂಡೆ ಎನ್ನ ಅಮ್ಮನ ದೇವಸ್ಥಾನದ ಉಲಾಯಿ ದೇವಸ್ಥಾನದ ಉಲಾಯಿ ಪೋಯದೆ. ಎನ್ನಲ್ಲ ಅಮ್ಮಲ್ಲ ಮಾತ್ರ ಬುಡಿಯರು ಕ್ಯೂ ಮಂತದ್ದು ಬುಡ್ದು. ಒಕ್ಕಾಕ್ಲೆ ಸುಲತನಕ್ಲೆ ಪೂರ ಕ್ಯೂಟ್ ಪೂರ ಪುಲ್ಲೇರ ಪೂರ ಮಸ್ತ್ ಕೊಡ್ತಾದಿತ್ತು ನಕ್ಲೆ ಪಂಡ ಅಂಚೆ ಎಂಕ್ಲೆ ಎಂಚ ಉಲೈ ಪೋಯನ ಪೋದು ಕೈ ಮುಗಿದು ಬತ್ತು ನೀರ್ದು ಬೊಕ್ಕಮ್ಮನ ಎಂಕ್ ಉಬ್ಬ್ಯರುಂಡು ಒಂದು ಪಿದೈ ಪೋಯಿ ಪಿದೈ ಪೋಯಿನ ಓಡೆ ಪಿದೈ ಪೋಪುನಿ ಅಲ್ಪ ಓಲೆ ಪೋಪುನಿಂದ ಎಂಕು ಗೊತ್ತಾಯ ಒಂದು ಇಜ್ಜಾನು ಒಲ್ಪ ಅದು ಎಂಚಾದು ಪೋಪುಂಡು ರಶ್ ಪಂಡ ಕಾರ್ ಪಾಡ್ರೆ ಅಪ್ಪ ಜುಲೈ ಇಡ್ಲ ಎಂಚ ಪೋಪುನಿ ಪಂಡದು ಎಂಚಲಾ ಒಂಜಿ ಅರೆನು ಅರ್ ಪಂಡನ ಕೇಂಜಿರ ಮಂಚೂರು ಉಂತು ಅಂತು ಕುಲುವ ಕಾನ್ ಕೇ ನೆಜ್ಜಿ ಯಾನೆ ಪೋಪೆ ಯಾನೆ ಪೋಪೆ ಪಂಡದು ಪೋಪೆ ಅಂಚ ಬೊಕ್ಕ ಎಂಚಲ ಪೋದು ಪಿದೈ ಪೋದು ಅಲ್ಪ ಪಿದೈಲಂದೆ ತಲ್ಪ ಅಂದು ಮನ್ಪೆರ ಅಪ್ಪನಿ ಅಮ್ಮನೆಕ್ಲ ಪ್ರಾಬ್ಲಮ್ ಕೆಲವರಿಗೆ ಎಂಚ ಹೌದು ಆನೆ ಅವಳು ಪ್ರಾಯದಾಕ್ಲೆ ಲೆತ್ತುಂದೊಪ್ಪುನ ಅಂಚೆ ಎಂಚ ಕೈಟು ಪಾತವನ ಅಂಚ ಪ್ರಾಬ್ಲಮ್ ಕೈಟು ಪಾತಂದ ಅರೆ ಲೆತ್ತುಂದೊಪ್ಪುನ ಪ್ರಾಬ್ಲಮ್ ಆತು ಅರೆಗೆ ಎಂಚ ದೇವಸ್ಥಾನ ಆಯ್ತು ಅಲ್ಪ ಒಬ್ಬಿನ ಅಲ್ಪ ಒಲ್ಲೆಜ್ಜ ಅಂಚ ಪ್ರೋ ದಾಲ ಇಜ್ಜರಿಗೆ ಇತ್ತೊಂಜಿ ನಮ್ಮ ದೇವ್ರನ ಕ್ಯೂ ಕುಂತುದ ಪನ್ನಗ ಪಡಿಕೆ ಬರ್ಪುನು ಪಂಡ ಪೋಡೆ ಟಾಯ್ಲೆಟ್ ಲೆತ್ತೊಂದು ಪೋಲೆ ಪಂಡ ಪೋಡೆ ಎಂಕ್ ಪಡಿಕೆ ಅರ್ಪುಂಡು ಪೋಯಿ ಇಂದು ಪೋದರ್ಕಂದು ಪೋದು ಬರ್ಕಂದು ಒಂಜೆ ಚೋರೆ ಪೋದು ಬರ್ಕಣಮ್ಮ ಅಂದು ಪಂಡ ಕ್ಯೂಟ್ ಎಂಕ್ಲು ನಡು ಟುಲ್ಲ ಎಂಕ್ಲೇನ್ ಪಿರ ಪ್ಯಾರ ಬಿಡ್ಪೇರ ಪ್ಯಾರ ಬಿಡ್ಪು ಜೇರ್ ಎಂಕ್ಲು ಕ್ಯೂಟೇನೆ ಪೋಡೋರು ಅತ್ತ ಎಂಕ್ಲೇನ್ ಪ್ಯಾರ ಬಿಡ್ಪು ಜೇರ್ಪಿದೆ ಈಗ ಅಂಚ ಪೂರ ಮಸ್ತ್ ಪ್ರಾಬ್ಲಮ್ ಮಾರ್ನ ಪಂಡನ ಒಂಜಿ ಚೂರು ಒಂದು ಪಂಡದು ಒಂಜಿ ಎಲ್ಲಿ ಜೋಕ್ಲಿ ಎಂಚ ಪನ್ಪೇರು ಇದೆಲ್ಲಿ ಜೋಕ್ಲಿ ಜರ್ತಾನೆ ಅಪ್ಪು ನಮ್ಮ ಮೈಂಡ್ ಎಂಚ ಒಪ್ಪುಂಡು ಎಲ್ಲಿ ಬಾಲ್ಯದ ಐಕ್ ಗೊತ್ತೇ ಆಪುಜಿ ಎಂಚಿನ ಪಂಡಲ ಒಂದು ದೇವಸ್ಥಾನ ಅಂಚೆ ನಮ್ಮನ ಮೈಂಡ್ ಆತನ ಅಂಚ ಏತ್ ಬಂಗ ಆಪುಂಡು ಎಂಕ್ಲ ಐಕ್ ಯಾನ್ ಅಮ್ಮಡ ಪಂಡದಿತ್ತಿನಿ ನಾ ಮೆಗ್ದಿರಲ್ಲ ಪಂಡಿತ್ತೆ ಅಮ್ಮಡ ಪನೊಚ್ಚಿ ನಮ್ಮ ದೇವಸ್ಥಾನ ಪೋಪುನು ಅಮ್ಮ ಗೊತ್ತಾಪುನು ಬಡ್ಚಿ ಪಂಡ ದೂರ ದೂರ ಮಸ್ತ್ ಬಂಗ ಅಂಚ ಪೂರ ಲೆತ್ತೊಂದು ಪಾರೆ ಅಂಚ ಕೈತಲ್ ರಪ್ಪ ಪೋದು ಬರ್ಪುನ ಮಲ್ಲೆಜ್ಜಿ ನಮಕ್ ಅಮ್ಮಡ ಪನೊಚ್ಚಿ ಪನೊಚ್ಚಿಂದು ಅವು ಅಮ್ಮಗ ಅಬ್ಬ ಒರಿ ಒರಿ ಪನ್ನಾಗ ಅರ್ನಕ್ಕೆ ಬಿಕ್ಕ ಬೂರುಂಡೆ ಹಾರ್ ಬುಡ್ಪೇರ ಬೊಕ್ಕ ಅರೆ ಪೋಪುನಿಂದು ಪಂಡ ನಾಡ ಪೋಂಡ ಅಂದು ಮನ್ಪುನನೇ ಬಂಗ ಪೋವುಲ ಒಯ್ಯಿಲ್ನಾರು ಅಂದು ಮಂತುಂಜಿ ಇತ್ತೆ ಎಂಕೊಂಜಿ ನೀರು ಬೋಡು ಬಾಜೆಲ್ ಹಾಪುನ ಪಂಡ ಬೋಡೆ ಒಲ್ಪರ್ದು ಗೋಡ್ಲಿಗೆ ಉಂಡ ಇಜ್ಜ ದಾದನ ಎಂಕಿತ ಬೋಡು ಪರಿಯರ ನೀರು ಅಂಚ ಎಂಕು ಬಾಜೆಲ್ ಹಾಪುನು ಎಂಕು ಬಾಜೆಲ್ ಹಾಪುನು ಅವು ಅಂಚ ಅವು ಪಂಡು ನಲಗೆ ಎಂಜರು ಆನಗ ಬೋಡೆ ಅಂಚ ಮಸ್ತ್ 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 ಬಂಗ ಪಂಡ ಅಮ್ಮನ ಎಂಚಲ ದಾದನ ಒಂಜಿ ಲೆತ್ತೊಂದು ಪೋದು ಬತ್ತ ಮತ್ತೆ ಕಕ್ಕು ಜೆರಾರು ಅವೊಂಜಿ ಖುಷಿ ಆಂಡ್ ಪಂಡರೆಗ್ಲ ಟ್ಯಾಬ್ಲೆಟ್ ಕೊರ್ತೆ ಎಂಕ್ಲು ಅಂಚ ಅವು ಐಟ್ ದಾದ ಗೊತ್ತಿನ ಒಂಜಿ ಮಸ್ತ್ ಎಡ್ಡೆ ಜರ್ನಿ ಇದೆ ಟ್ಯಾಬ್ಲೆಟ್ ಪಂಡ ನಮಕ್ ಕಮಾಲೆಪ್ಪುನು ಮೈಂಡ್ ನಾ ಪೋದು ಜತ್ತನೆ ಇಟ್ಟಲ್ಲ ನಂಕ ಮೈಂಡ್ ಒಂಥರ ನಿದ್ರೆ ನಿದ್ರೆ ನೆಂಚೊಪ್ಪುನ ದಾದ ನಮಕ ಕಕ್ಕೆರ ಪೂರ ದಾಲ ಬರ್ಪುಜಿ ಅಂಚ ಎಡ್ಡೆ ಉಂಡು ನಮ್ಮಂತೆ ಆಡ ಪೋದು ಬತ್ತನ ಪೂರ ಮಸ್ತ್ ಜಾಲಿ ಆಂಡ್ ಎಂಕ್ಲೆಗ್ ಬಸ್ಸುಲ ಇಂಚ ತೊಂದರೆ ಜಡ್ಡೆ ಉಂಡು ಗೊತ್ತೇ ಆಪುಜಿ ಪ್ರಾಯದಾಕ್ಲಿನ ಪೂರಲೆ ತೊಂದುಲಿ ಆ ಬಸ್ಸಿಟ್ಟು ಸೋಕು ಕಾರ್ ನೀರು ದಾಕ್ಲಿ ಕುಲ್ಲೊಲಿ ಕಾರ್ ಬೇನೆ ಆವಡು ಪೂರ ದಾಲ ಇಜ್ಜಿ ಅಂಚ ಮಸ್ತ್ ಉಂದು ಆನು ಜಾಲಿ ಆನು ಬೊಕ್ಕ ಬೊಕ್ಕಲ ಜಾಲಿ ಅಂಚ ಆನು ಪನೊಂದು ಅವು ಎಂಕ್ಲನೆ ಫ್ಯಾಮಿಲಿ ಆಯ್ನಟ್ ಬೇತೆ ಬೇತೆ ಪಿದೈ ದಕ್ಲುಟಿಗೆ ಪೋಂಡ ನಮ್ಮ ಒಂಜಿ ನಾಲ್ ಜನ ಪೋಪುನ ನಮ್ಮನೆ ಅಂಚ ಆದಿಪ್ಪುನು ಉಂದು ಅಂಚ ಒಂದು ಬಸ್ಸಿಟ್ಟು ಸಾಧಾರಣ ಎಂಕ್ಲನೆ ಫ್ಯಾಮಿಲಿ ಇತ್ತು ಒಂಜಿ 10 ಜನ ದನ್ನ 10 ಪತ್ತಾವ ಅಂದ್ 10 ಜನ ದನ್ನ ಪಿದೈ ದಕ್ಲಿಂಚ ಇತ್ತೆರ್ ಆತೆ ಬೊಕ್ಕ ಪೂರ ಎಂಕ್ಲ ಫ್ಯಾಮಿಲಿ ಅಂಚಾದ್ ಎಂಕ್ಲೆ ಮಸ್ತ್ ಜಾಲಿ ಆನ್ ಪೋದು ಬರಿಯರೆ ಅಂಚ ಓಕೆ ಬಾಯ್ ಏರೆಂಗ್ಲ ವೀಡಿಯೋನು ಫಸ್ಟ್ ಟೈಮ್ ತೂಂದಲ ಸಬ್ಸ್ಕ್ರೈಬ್ ಮಂತು ತೂಲಿ ಒಂಜಿ ಲೈಕ್ ಕೊರಿಯರ್ಲ ಮರಪೊಚ್ಚಿ ಒಂಜಿ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪುಲೆ ಓಕೆ ಬಾಯ್.